ಆರಾಧ್ಯ ದೇವರೇಣ ಚಿತ್ತಿನ ಸೂರ್ಯನಾರಾಯಣ ದೇವರೇಣ ಮನಸಾರ ಸ್ಮರಿಸೊಂದು ಈ ಭಾಗದ ಒರ್ತಿ ಉರಿ ವೈದ್ಯನಾಥನ ಪಾದಗ ಅಡ್ಡಬೂರೊಂದು ಈ ಕ್ಷೇತ್ರದ ಪರಿಮಳ ಶಕ್ತಿಯ ಚಿತ್ತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದನ ಪತ್ತೊಂದು ಈ ಪರಿವಾರದ ಪೂರ ದೈವ ದೇವರನ್ನ ಅನ್ನೋನುದೆ ತಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಗುರುಕುಲ್ನ 17ನೇ ವರ್ತಂತ್ಯೋತ್ಸವದ ಪ್ರಯುಕ್ತ ನಡಪುನ ಚಿತ್ತಿನ ಇನ್ನಿತ ಈ ಆರೋಗ್ಯ ಶಿಬಿರದ ಸಭಾ ಕಾರ್ಯಕ್ರಮದ ಇಣಿತ ಅಧ್ಯಕ್ಷ ಸ್ಥಾನನು ವಹಿಸೊಂದಿನ ಚಿತ್ತಿನ ನಮ್ಮ ಸಂಘದ ಅಧ್ಯಕ್ಷರಿನ ಚಿತ್ತಿನ ಮನೋಜ್ ಪೂಜಾರ್ಲಿಗೆ ನಮ್ಮ ಪೂರ್ಣಗಳ ಪರವಾದ ತುಂಬುರುದಯದ ಸ್ವಾಗತ ಬಯಸುವುದಿಲ್ಲ. ಜನ್ಮಾಷ್ಟಮಿ ಅತ್ತವರದ ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ಚಂದ್ರನಾಥ್ ಅತ್ತವರ ಇಮ್ಮೆರೆಗಳ ನಮ್ಮ ಪೂರ್ಣಗಳ ಪರವಾದ ತುಂಬುರುದಯದ ಮಾನವ ಜನ್ಮಡು ಬತ್ತಿ ಬಕ್ಕ ನಮಕ್ ಮಾತಾ ಸವಲತ್ತುಲು ನಮಕ್ ನಮ್ಮ ಒಂಜಿ ಪ್ರಯತ್ನ ತಿಕ್ಕಂಡಲ ಆರೋಗ್ಯ ಪಂಪಿನೇನು ಅವೇನು ಕೊರ್ಪಿನಾರ ದೇವರು. ಬಹುಶಃ ಈ ಸಂದರ್ಭಡು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಜಪ್ಪಿನ ಮೌಲುಂದೆತ್ತ ಆಶಯಡು ನಡಪನಂಚಿಂತ ಅಂಚನೆ ಐಕ್ ಸಹಾಯಕಾರಿಯಾದ ಮಂಗಳ ಕಾಲೇಜ, ಮಂಗಳ ಆಸ್ಪತ್ರೆ, ಬೊಕ Mangala kidney foundation, Srinivasa institute ಅಂದೆತ್ತ ಒಂಜಿ ಸಹಯೋಗಡು ಅಂಚನೆ ನಮ್ಮ ಮಾತಾ ತುಯಿಲಕನೆ ಈ ಒಂಜಿ ವೈದ್ಯಕೀಯ ಶಿಬಿರಡು ಮಾಮಲ್ಲ ಸಾಧನೆ ಮಂತ್ರಿ ನಮ್ಮ ಚಿತ್ತರಂಜನ್ ಬೋಡಾರು ಉಲ್ಲೇರು. ಅರ್ನ ಕರಿನ ವಾರೋಡು ನೂತನೆ ಒಂಜಿ ವೈದ್ಯಕೀಯ ಶಿಬಿರ ನಡೆಸ್ತದೆ. ಇನ್ನಿಕ್ ನೂತನೆ ಒಂಜನೆ ಶಿಬಿರ ಪಾದಾರ್ಪಣೆ ಸಂದರ್ಭಡು ಆ ಮಾಮಲ್ಲ ಒಂಜಿ ಕಾರ್ಯ ದಯಬಂಡ ಆರೋಗ್ಯ ಪಂಪಿನೇ ಅವೆನ್ ದೇವೇರು ಕರುಣಿಸಿರಂತಲ ಐಟ್ ನಮ್ಮ ಪಾತ್ರ ಎಲ್ಲ ಮಸ್ತ್ ಉಂಡು. ದಯಬಂಡ ನಮ್ಮ ಜೀವನೋಡು ನಮ್ಮ ಜೀವನ ಶೈಲಿ ಎಂಚ ಉಂಡು ಅವೇನು ಎಂಚ ನಮ್ಮ ಆರೋಗ್ಯಕರವಾದ ಜೀವಲಿಂದ ನಮ್ಮ ಆಲೋಚನೆ ಮಂತದ್ದು ಇಂಚಿನ ಒಂಜಿ ಶಿಬಿರಲ್ಲಿ ಪೂರ ನಮ್ಮ ಉಪಯೋಗ ಮಂತ ಉಂಡು. ಅವತ್ತಂದೆ ನಮ್ಮ ಭಾಗವಹಿಸಿನ ನಕ್ಲತ್ತಂದೆ ನಮಕ್ ಒಲ್ಲ ಸಂಪರ್ಕಡು ಈ ಗ್ರಾಮಡು ಒಲ್ಲ ಮಿನಿ ಅನಾರೋಗ್ಯ ಪೀಡಿತರಾದ ಕಷ್ಟ ವ್ಯಕ್ತಿ ನಕ್ಲೇನು ಈ ಮಾಹಿತಿನ ಕೊಟ್ಟು ಅಕಲಡಲ ಈ ಶಿಬಿರದ ಒಂಜಿ ಪ್ರಯೋಜನ ಪಡೆಯುವ ಒಂಜಿ ಆ ಪ್ರಯತ್ನ ನಮ್ಮ ಕೈಟ ಆವಡಂತ ಪನೊಂದು ಇಂದು ಮಾತ ಈ ಕಾರ್ಯಕ್ರಮಗಳು ಒಂಜಿ ಎಡ್ಡ ರೀತಿಯ ಆದ ಗುರುವಾರ ಒಂಜಿ ಅನುಗ್ರಹ ಆಶೀರ್ವಾದ ಮೂಲಕ ಪಡೆ ಪಾಲ್ಪಡೆಯಿನ ಮಾತೆರೆಗಳ ಅಂದೇಟ ಪ್ರಯೋಜನ ಆವಡ ಬಂದು ಪನೊಂದು ಎನ್ನ రెండు ಪಾತ್ರನ್ನು ಚಿಕ್ಕಿ ಕಾರ್ಯಕ್ರಮ ಸಹಕಾರ ವೇದಿಕೆ ಮಾತ ಗಣ್ಯರೇ ಅಂಚನೆ ವೈದ್ಯರ ಮಾತ ಈ ಒಂಜಿ ಮಂದಿರದ ಈ ಒಂದು ಶಿಬಿರ ಭಾಗವಹಿಸಿದ ಶಿಬಿರಾರ್ಥಿಗಳ ಮಂದಿರ ಪದಾಧಿಕಾರಿಗಳ ಮಾತ ಸದಸ್ಯರು. ಇನ್ನು ಆರೋಗ್ಯವನ್ನು ಮಾತ್ರೆಗಳ ಅಗತ್ಯವಾಗಿ ಒಂಜಿ ದಾಯಪಂಡ ಆರೋಗ್ಯ ತಂಡ ನಮ್ಮ ಏತು ಕಾಸತ್ತಿನ ಪ್ರಯೋಜನ ಪಡೆದ ನಮ್ಮ ಕೊರೋನಾ ಸಂಸ್ಥೆ ಇನಿ ಕರಿನಾಯಿಗಳು ಊದಿನ ಶಿಬಿರ ನಂತರ ಒಂಜಿನ ಶಿಬಿರ ಇಚ್ಛೆನೆ ನಿರಂತರ ಶಿಬಿರ ಉದ್ದೇಶದಾದ ಪಟ್ಟ ನಮ್ಮ ಆರೋಗ್ಯ ಹಾಳಾಗಿರಬೇಕಾಗ್ತದೆ. ಐದುಮೇ ನಮ್ಮ ಸಮಸ್ಯೆ ಬರಡದುಮೇ ನಮ್ಮ ಆರೋಗ್ಯದ ಬಗ್ಗೆ ಎಚ್ಚರಿಕೆ ವಹಿಸಿದಾಗ ಒಳ್ಳೆ ರೀತಿಯ ತೊಂದರೆ ಬರತ್ತೆ ನಮ್ಮ ಒಂಜಿ ಈ ಶಿಬಿರದ ಮೂಲಕ ನಮ್ಮ ತೆರೆಯೋರು. ಇನಿ ಈ ಶಿಬಿರ ಬಗ್ಗೆ ಹೆಚ್ಚಿನ ಚಿಕಿತ್ಸೆ ಕೊಡುತ್ತಾಂಡ ವಿವಿಧ ಆಸ್ಪತ್ರೆದ ಮೂಲಕ ನಮ್ಮ ಸಹಕಾರ ಸಂಘದ ಮೂಲಕ ಹೆಚ್ಚಿನ ನೆರವು ಕೊಡೋದು ಬೇಡ. ಇಲ್ಲ ಒಳ್ಳೆ ರೀತಿಯ ಒಂದು ಸಮಸ್ಯೆ ಬಂದಾಗ ದುಂಬಾಗಿ ನಿಮ್ಮ ಸಹಕಾರ ಸಂಘ ನಿಮ್ಮೊಟ್ಟಿಗೆ ಉಂಟು. ಅದೇ ಅಂತಂದ್ರೆ ತಿಂಗಳು ನಿಮ್ಮ ಆರೋಗ್ಯದ ಬಗ್ಗೆ ಆತೆ ಅಂತಂದ್ರೆ ಆರೋಗ್ಯ ನೀವು ಕೊಡೋಕ್ಕಿನ ವಿಮೆಲ್ಲ ನೀವು ಮತ್ತೊಂದು ರೇಟೆ ಆತೆ ಅಂತ ಇನಿ ಯಶಸ್ವಿನಿ ನಿಮ್ಮ 3 ಲಕ್ಷ ರೂಪಾಯಿದ ಯಶಸ್ವಿನಿ ಯೋಜನೆ ಇರ್ತದೆ. ಮೂಲೆ ಕಟ್ಟದ ನಾಗರಿಕ ಸೇವಾ ಸಹಕಾರಿ ಸಂಘಗಳು ಅಂದ್ರೆ ಎಂಗಳ ಸಹಕಾರ ಸಂಘ ನೀವು ಯಶಸ್ವಿನಿದ ಸದಸ್ಯರಾದ ನಾಡ ಎಂಗಳ ಕುಟುಂಬದ ಏರೇ ಒಂದು ತೊಂದರೆ ಬಂದ ನಾಡ ಇಡೀ 5 ಲಕ್ಷ ಮುಖದ ಐತಂಜಿ ಪರಿಹಾರದ ಕೂಡ ಸಾಧ್ಯತೆ ಉಂಟು. ದಾಯಬಂಧ ಇನಿ ಹೂವೇ ಆಸ್ಪತ್ರೆ ಕೊಟ್ಟು ಈಗ ಬಿಲ್ ಎದ್ದೋ ಬರ್ಕೊಂಡು ಇನ್ನು ಯಶಸ್ವಿ 5 ಲಕ್ಷ ರೂಪಾಯಿ ಕೊಡ್ತೀನಿ ಅಂದ್ರೆ ಮಾತೇ ಇಲ್ಲ. ಈ ಗ್ರಾಮದಾಗಲೂ ಈ ನಮ್ಮ ನಾಗರಿಕ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘ ಅತ್ತಂದಾಡ ಉಪಯೋಗ ಸಹಕಾರ ಸಂಘ ಸದಸ್ಯರಾದ ಯಶಸ್ವಿ ಯೋಜನೆಯಿಂದ ಒಂಜಿ ಪ್ರಯೋಜನ ಪಡೆಯಲಿಕ್ಕೆ ನಮ್ಮ ಕೊರ್ಪುನ ಖಾಲಿ 501,000 ರೂಪಾಯಿ ಅಂದಾಣ ಇಡೀ ನಮ್ಮ ಕುಟುಂಬಕ್ಕೆ ಪ್ರಯೋಜನ ಉಂಟು. ಅತ್ತಂದಾಣ ಬೇತೆ ಬೇತೆ ಆರೋಗ್ಯ ಸಂಸ್ಥೆದ ಮೂಲಕ ಆರೋಗ್ಯ ವಿಮೆ ಎಲ್ಲ ಮನ್ಪಾಲೆ ಬಂಡ ಏರೆಗ್ಲ ಒಂಜಿ ಐತಕ ನಮ್ಮ ಹೆಚ್ಚಾದ ಮನೆಯರುಂಟು ಆರೋಗ್ಯ ಇತ್ತಂದಾಂಡ ಅಕ್ಲೆ ಸೀಕ್ ಬರ್ಪುಂಜಿ ಬಂದ ಅಕ್ಲೆ ಮನಸ್ಸೇ ಉಪ್ಪುಂಡು. ಅಂಚಾದ ಒವ್ವೇ ತೊಂದರೆ ಬರಂದ ಧೈರ್ಯ ಉಡುಪುವರಿಗೆ ಎಂಗಳ ದಾಲ ಸಮಸ್ಯೆ ಇಜ್ಜಿ. ಅಂಚಾದ ಯಾರು ಈತೆ ಪನ್ಪುನು ಮಾತ ಶಿಬಿರದ ಪ್ರಯೋಜನದೊಟ್ಟಿಗೆ ವಿವಿಧ ನಿಕ್ಲ ತುಂಬಾ ಬರೋಂಜಿನ ಯೋಜನೆಗಳ ಮಾಡಲ್ಲೇ ಪಂಡ ಈ ಶಬಿರಗೆ ಶುಭ ಕೊಡು ಮಾತಾಡಿಗಳ ಆರೋಗ್ಯ ಕೊಡು ಪಡೆದು ನಟ್ಟೊಂದು ಎರಡು ಪಾತ್ರ. ಧನ್ಯವಾದ. ಸಂಘದ ಅಧ್ಯಕ್ಷರ ಪಾತ್ರದ ಮನೆಗೆ ಅಡ್ಡ Manjula, BS medical lab technology student అయిన ಮಂಜುಳಾ ವೇದಿಕೆಯ ಬರಡು ಇನ್ನಿತ ಆರೋಗ್ಯ ತಪಾಸಣೆ ಬಗ್ಗೆ ಮಾಹಿತಿ ಕೊಡು ಬಂದಿಗೆ.